ನಮಸ್ಕಾರ ಫ್ರೆಂಡ್ಸ್, ಇನಿ ನಮ ಸಾಂಬಾರ್ ಎಂಚ ಮಲ್ಪುನಂದು ತೂಕ. ನಿಕುಲ ಒವು ತರಕಾರಿ ಇತ್ತುಂಡಲ ಈ ನಮೂನಿ ಸಾಂಬಾರ್ ಮಲ್ತುಂಡ ಮಸ್ತ್ ಟೇಸ್ಟಿ ಆಪುಂಡು, ಬೇಗಲ ಆಪುಂಡು, ಹೆಚ್ಚ ಟೈಮ್ ತಾಗುಜಿ. ಎಂಚ ಮಲ್ಪುನಂದು ಯಾನ್ ನಿಕ್ಲೆಗ್ ತೋಜ್ಪಾವೇನಿ. ಬಲೆ ಮೂಲ್ಯಾನು ಅರ್ಧ ಕಪ್ಪುದಾತ್ ತೊಗರಿ ಬೇಳೆ ದೆತ್ತೊಂದೆ. ಫಸ್ಟಿಗೆ ಉಂದೆನ್ ಪೊರ್ಲುಡು ಇಂಚ ದೆಕ್ಕ್ ದೆತ್ತೊನ್ಗ, ಒಂಜಿ ರಡ್ಡ್ ಮೂಜಿ ಸರ್ತಿ ದೆಕ್ಕೊಡು. ಉಂದೆನ್ ಯಾನ್ ಕುಕ್ಕರ್ ಪಾಡಿಯೆ. ನೆಕ್ಕಿತ್ತೆ ಏತ್ ನೀರು ಬೋಡು ತೂದು ಪಾಡುಲ್ಲ ನಿಕುಲು. ಒಂಜಿ ರಡ್ಡ್ ಕಪ್ಪುದಾತ್ ನೀರು ಯಾನ್ ಮೂಲು ಪಾಡಿಯೆ. ಒಂಚೂರು ಮಂಜಲ್ದ ಪೊಡಿ ಪಾಡ್ಗ, ಒಂಜಿ ಕಾಲು ಚಮಚದಾತ್. ಇತ್ತೆ ಕುಕ್ಕರ್ ಬಂದ್ ಮಲ್ತದು 5 ವಿಸಿಲ್ ಆನೆಟ್ಟ ನಮ ಒಂದು ದಾಲನ್ನು ಬೇಯ್ಪಾವೊಡು. ಮೂಲ್ಯಾನು ತರಕಾರಿ ದೆತ್ತೊಂದೆ. ಕೆಂಬುಡೆ, ಬಾರೆದ ಕಾಯಿ, ಕ್ಯಾರೆಟ್, ತೌತೆ, ಮೂಲು ನುರ್ಗೆ ಬೊಕ್ಕ ಬದನೆ. ನಿಕುಲು ಒವು ತರಕಾರಿ ಇತ್ತುಂಡಲ ನಿಕುಲು ಯೂಸ್ ಮಲ್ಪೊಲಿ. 2 ಚಮಚ ಎಣ್ಣೆ ಪಾಡಿಯ ಮೂಲ್ಯಾನು ತೋಪುಗು. ನೆಕ್ಕಿತ್ತೆ ಅರ್ಧ ಚಮಚ ದಾಸಿಮಿ, ಬೊಕೊಂಚೂರು ಮೆತ್ತೆ, ಒಂಜಿ ಕಾಲು ಚಮಚ ಮೂಜಿ ಕೆಂಪು ಮುಂಚಿ, ಒಂದು ಕಾಯಿನಾಗ ನೆಕ್ ಒಂಜಿ 5 ಬೆಳ್ಳುಳ್ಳಿ ಗುದ್ದುದು ಪಾಡ್ಗ. ಮತ್ತು ಬೆಳ್ಳುಳ್ಳಿ ಕಾಯಿಂಡು ನೆಕ್ ನಮ್ಮತ್ತೆ ಬೇವ್ರ ಸೊಪ್ಪು ಪಾಡ್ಗ. ಒಂಜಿ ಮಲ್ಲ ನೀರುಳ್ಳಿ ಪಾಡಿಯಾನ್ ಮೂಲು ಕೊಚ್ಚಿದು. ಒಂದೆನೆತ್ತೆ ಒಂಚೂರು ಫ್ರೈ ಮಲ್ಪುಗ, ಜಾಸ್ತಿ ಫ್ರೈ ಮಲ್ಪುನಾಗ ತೆಚ್ಚಿ ಒಂತೆ ಅಲೆ ಇತ್ತು. ನೆಕ್ಕಿತ್ತೆ ಒಂಜಿ ಮಲ್ಲ ಟೊಮೆಟೊ ಪಾಡ್ಗ. ಇತ್ತೆ ಟೊಮೆಟೊನ ಒಂಚೂರು ಬೇಯ್ಪಾವೊಡು. ನೆಕ್ ಇತ್ತೆ ಒಂತೆ ಹಿಂಗೆ ಪಾಡೊಂದುಲ್ಲಾನು. ನಮ್ಮ ದಾಲ್ ಪಾಡಿಯ ಅಂಚಾದ್ ಹಿಂಗೆ ಪಾಡೋಡು ಆಪುಂಡು, ಒಂದು ಪರಿಮಳ ಎಲ್ಲ ಅರ್ಪುಂಡು. ಇತ್ತೆ ನೆಕ್ ನಮ್ಮನ್ನ ತರಕಾರಿ ಕಟ್ ಮಲ್ತಿತ್ತಿನ ಪೂರ ಪಾಡ್ಗ. ಚೂರು ಮಂಜಲ್ದ ಪೊಡಿ ಒಂಜಿ ಕಾಲು ಚಮಚ, ಅರ್ಧ ಚಮಚ ಮುಂಚಿದ ಪೊಡಿ, ಅರ್ಧ ಚಮಚ ಕೊತ್ತಂಬರಿದ ಪೊಡಿ, ಸಾಂಬಾರದ ಪೊಡಿ ಒಂಜಿ ಮಲ್ಲ ಚಮಚೋಡು, ಉಪ್ಪು ಏತು ಬೋಡು ಆಪುಂಡಾತು ಇತ್ತೆನೆ ಪಾಡ್ಗ. ಇತ್ತೆ ಒಂದು ತರಕಾರಿಲೆನ್ ಪೂರ ಮಸಾಲೆ ದೊಟ್ಟುಗು ಮಿಕ್ಸ್ ಮಲ್ಪೊಡು. ಇತ್ತೆ ನೀರು ಮೈಪುಗ. ಒಂಜಿ ಲೋಟೆದಾತಿ ಅನ್ಮೂಲು ನೀರು ಮೈದೆ. ಇತ್ತೆ ಮಸ್ತ್ ನೀರು ಮೈಪರೆ ಬಲ್ಲಿ ಸುರುಟೆ. ಇತ್ತೆ ಒಂದೇನು ಬೇಯ್ಪಾವರುಂಡು. ಬಾಯಿ ಮುಚ್ಚಿದು ಬೇಯ್ಪಾಗ. ಒಂದು ಬೇಗ ಬೇಯ್ಪುಂಡು ಪೂರ ತರಕಾರಿಲ, 10 ನಿಮಿಷದಲ್ಲೇ ಬೇಯ್ಪುಂಡು. ಇತ್ತೆ ತರಕಾರಿ ಬೇಯ್ತುಂಡು. ನೆಕ್ಕಿತ್ತೆ ನಮ್ಮ ಒಂದು ಬೇಯ್ಪಾದಿತ್ತಿನ ದಾಲನ್ ಪಾಡ್ಗ. ಇತ್ತೆ ಏತ್ ನೀರು ಬೋಡುಂದು ತೂದು ಪಾಡ್ಗ. ಯಾನ್ ಮುಲು ಒಂಜಿ ಲೋಟೆ ಒಂಜಿ ಒಂಜರೆ ಲೋಟೆದಾತ್ ನೀರು ಪಾಡಿಯೆ. ಪುಳಿತ ನೀರು ಪಾಡೊಂದುಲ್ಲೆ, ಪುಳಿ ಬೊದುಲ್ಪದು. ಚೂರು ಬೆಲ್ಲ, ನಿಕ್ಲೆ ಸಕ್ಕರೆಲ್ಲ ಪಾಡೊಲಿ, ಬೆಲ್ಲ ಬೊಡ್ಚಿಡ ಸ್ಕಿಪ್ ಮಲ್ಪುಲೆ ಪಾಡೊಡ್ಚಿ. ಇತ್ತೆ ಒಂದೆನ್ ಮಿಕ್ಸ್ ಮಲ್ಪುಗ ಲಾಯ್ಕುಡು. ಬಾಯಿ ಮುಚ್ಚಿ ಇದು ಇತ್ತೆ ಜಸ್ಟ್ ಒಂಜಿ ಕೊದ್ದಿ ಪರೋಡು, ಕೊದ್ದಿ ನೆಟ್ಟ ದೀಲೆ ತುಲೆ ಸಾಂಬಾರು ಕೊದ್ದಿಯೊಂದುಂಡು. ಫ್ರೆಂಡ್ಸ್ ಮಲ್ತು ತುಲೆ. ಇಡ್ಲಿ ದೊಟ್ಟುಗು ಬಾರಿ ಶೋಕುದ ಕಾಂಬಿನೇಷನ್ ಉಂದು. ನುಪ್ಪು ದೊಟ್ಟುಗುಲ ತೊಂದರೆ ಹೆಚ್ಚಿ. ಎನ್ನ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಸಬ್ಸ್ಕ್ರೈಬ್ ಮಲ್ಪುಲೆ. Thank you so much.